ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿ ಪುಲೆ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. Let me tell one story. What a man. ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ, ತಲಿಪೋಡು ಪಂದ್ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೋಳಿ ರಟ್ಟಂಡಿಯೇ. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿ ಪುಲೆ. LOL, laugh out loud. Balotelli, balo scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಐ ನೋ ಮರ್ಯಾದೆ ಓನ್ಲಿ, ಬಲತಲಿ ಪಾಲೆ. ವಾಟ್ ಎ ಕಾಮಿಡಿ. ಮಾತೆರೆಗಳು ಸೊಲ್ಮೇಲು ಬಲೆತೆಲಿ ಪಲೆ ಕುಸಲ್ದ ಪಂತ ಎಸಲು ವರ್ಮದ ಈ ಸಂಚಿಕೆ ನಿಕಲೇನು ಮಾತೆರಲ್ಲ ಅರ್ತಿ ಪಿಡ್ತಿದ ಅರಣಿಗೆದ ಓಡಾಡಿ ಎದುಕೊಂಡೊಂದಿಲ್ಲ ಇವತ್ತು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಏರ್ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರನೆ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿ ಪಲೆ ಕುಸಲ್ದ ಪಂತದ ಎಸಲು ವರ್ಮ ಅಂಚನೆ ಈ ಒಂಜಿ ಲೇಸಿಗೆ ಬಲದಿಂಜಾದೇರು ಸಂತೋಷ್ 2 ಸ್ಟಾರ್ ರೈಸ್, ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳನ್ನ ಸಹಕಾರ ನೆನವರಿಕೆ ಮಲ್ತಂದು ಐತ ಒಟ್ಟಿಗೂ ಮರಿಗಿಲ್ದ ಸಹಕಾರ ಕೊಡ್ತಿನ ಕಲೆಗಳ ಸೊಲ್ಮೇನು ಪನೊಂದು ಇನಿತ ಯಜ್ಞನ ಸುರುಮಲ್ಪನ ಚಿತ್ತಿನ ಪೊರ್ತುಡು ಅಕಲ್ನ ಚಾತುರ್ಪುನು ಲತ್ತದು ತೂಂಕುದು ಅಜತ್ತದು ತೀರ್ಪು ಕೊರ್ಪಿನ ಚಿತ್ತಿನ 2 ಜನ ತೀರ್ಪುಗಾರರನ್ನು ಎದುಕೊನ್ನ ಚಿತ್ತಿನ ಪೊರ್ತು ವಿಶೇಷವಾದ ಡಾಕ್ಟರ್ ಶಿವಶರಣ್ ಶ್ರೀರಂಜನೆ ಗುರುಮೆ ಸುರೇಶ್ ಶೆಟ್ಟಿ ನಮ್ಮೊಟ್ಟುಗೊಲ್ಲರು 2 ಜನಲ ನಿಕಲ ಮಾತೆರ ಪರವಾದ ಮೋಕೆಡಿದುಕೊನೊಂದಿತ್ತೆ ಕಲಕ್ ಬರ್ರೆ ಉಲ್ಲೆರು ಭಾವನಾ ಕಲಾವಿದರು ಉಡುಪಿ ಸಂಗತಿ ದಾದಂದ ಬಂಡ ಒಂಜಿ ಪೆದುಪವನ ಆಸ್ಪತ್ರೆ ಬಂಡ ಹೆರಿಗೆ ಆಸ್ಪತ್ರೆಡು ಎಂಚಿನ ಮತ ಆಪುಂಡು ಆ ಎಲ್ಲಿಯ ಬಾಲೆ ಆತಂದಂಡ ಬಂಜಿನಾಲ ಪೊಂಜೋನ ನಡುಟ್ಲ ಕುಸಲ್ ಬರ ಸಾಧ್ಯ ಉಂಡ ಪನ್ಪಿನೇನು ವಿಶೇಷವಾದ ಒರುಟು ತೆರಿಪಾರೆ ಬರವಲ್ಲರು ನಿಕಲಿನ ತೆರಿಪವನ ಒಟ್ಟುಗು ತೆಲ್ಪಾರೆ ಬರವಲ್ಲರು ಭಾವನಾ ಕಲಾವಿದರು ಉಡುಪಿ. ಸರ್ ನಮಸ್ತೆ ಸರ್. ಮದುವೆ ಅದು 4 ವರ್ಷ ಅಂಡ್ ಜೋಕ್ಲಾತಿಜಿ ಪಂದೆನ ಕಡನೆ ವಾತೇವರೆ ಪರಕೆ ಬಂತೆರ ತಂಡ ಗೊತ್ತುಚ್ಚಿ ಹಾಂಡೈತೆ ವಾತೇವರೆ ಕಂಡು ಬುಲಾಯರ ಬಂಪರ್ ಆಫರ್ ಪಂಡ ಡಾಕ್ಟರ್ ಸ್ಕ್ಯಾನ್ ಮಲ್ತು ಪಂಡರು ಎಂಕ ಅಮರ್ ಜೋಕ್ಲ ಆವೊಂದುಂಡುಗೆ ನನ್ನ ರಡ್ಡು ದಿನ ಎನ್ನ ಮನೆ ಜೋಕಲ್ ತುಪ್ಪೇರು ಜೋಕಲ ಮನೆ ಯಾನ್ ತುಪ್ಪೆ. ನಮಸ್ಕಾರ, ಯಾನ್ ಮುಲ್ಪದ ಡಾಕ್ಟ್ರು ಒಂದು ತಾನು ಬರ್ಪಿನ ಪೋಪಿನ ತೂದು ಯಾನ್ ಬಾರಿ ಮಲ್ಲ ಕಾಮಿಡಿ ದೈ ಪಂಡೆನ್ ನಡೆ ಬರೆತಿನಾರು ಕೊಡ್ತೀನಿ ರಡ್ಡೆ ಡೈಲಾಗ್ ಉಂಡು ಅವಿನೊಂಜಿ ಪೊರ್ಲಡೆ ಬಾಗಲ್ದು ಪೋಪೆ. ಹಾ ಮೇಡಮ್. ಓ ಬರಡು ಜೋಕಲ್ ಮಲ್ಪನ ಡಾಕ್ಟ್ರು ದಾದೆ ಮೇಡಮ್ ಅವು ಜೋಕುಲ್ ಮಲ್ಪನ ಡಾಕ್ಟರ್ ಹತ್ತು ಜೋಕ್ಲೇನ್ ಪೆದ್ದವನ ಡಾಕ್ಟ್ರು. ಈ ಪೊಂಜವನ ಬೇರಡು ಧರ್ಮಗೇನ್ ಪೆಟ್ಟಿದಿ ನೋಡವು. ಓಹೋ ಹೋ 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 ದಾನಿ ಮೇಡಮ್ ಅಮರ್ ಜೋಕಲ್ ಪನ್ನಿ ನೀಡ್ಬೇಕ ಬಾರಿ ಖುಷಿ ತಿತ್ತಿಲಕೊಂಡು. ಅಯ್ಯೋ ಡಾಕ್ಟ್ರೆ ಎನ್ನ ಖುಷಿಗೆ ದಾದ ಪನ್ಪರೀರು ದೇ ಕೋಡೆಯಾನ್ ರಾತ್ರಿ ಖುಷಿಟ್ಟು 3 ವಾಕ್ಯ ಮಲ್ತು ಬಿಡಿಯೇ ದಾದಾ 3 ವಾಕ. ಹಾ ಅಂಚಾಂಡ ಅಲ್ಪನ ಡೆಲಿವರಿ ಆತ್ ಹೊಡತ ಅತ್ತೆ ಡಾಕ್ಟ್ರೆ ಅವು ಯಾನ್ ಕೈಟ್ 3 ವಾಕ್ ಮಲ್ತು ಇದೆ ಮೇಡಮ್ ಈ ರವೇನ್ ಪುರ ಬಿಡ್ಲೈತೆ ಇರಿಗೆ ಏನ್ ಪನ್ನಿಲ್ಲಕ್ಕ ಇನ್ನು ಆರೋಗ್ಯವಾದ ಇಪ್ಪಡು ಬಂಡದಾಂಡ ಈರ್ ಕಾಣಲಕ್ಕದಂತೆ ಯೋಗ ಮಲ್ಪಡು ಒಂತೆ ಎಕ್ಸಸೈಸ್ ಮಲ್ಪಡು ಒಂತೆ ವಾಕಿಂಗ್ ಮಲ್ಪಡು ಈತ ಪೂರ ಮಲ್ತಾರ ಬಂಡದಾಂಡ
ಇರ್ನ ಡೆಲಿವರಿ ತುಲ್ಲ ಗುಜ್ಜಡು ಪಚ್ಚಿರ್ಗೆತ್ತಿಲ್ಲಕ ಸುಲೋ ಬಡಾಪು ಡಾಕ್ಟ್ರೆ ಈರ್ ಪಂಡಿನ ಪುರ ಮಲ್ತಿಜಿ ಬಂದಾಂಡ ಮಲ್ದಿಜಿ ಬಂದಾಡ ಬರ್ಕೆ ಗುಜ್ಜನ್ ಕೊಚ್ಚಲಕ ಕೊಚ್ಚಡ ಎಂತ ಮೇಡಮ್ ಇದಕ್ಕಿತ್ತ ತುಲ್ಲೆ ಅವ ಬರ್ಕೆ ಅವ ಹೆಂಗ್ ತುಳುವೆ ನಾವು ಡಾಕ್ಟ್ರೆ ಓಕೆ ಮೇಡಮ್ ಈ ಯಾನ್ ಪಂಡಿನ ಪೂರ ಮಾಲ್ಕೊಡು ಇದಕ್ಕೆ ದಾದ ಅರ್ಜೆಂಟ್ ಇತ್ತು ಮಣ್ಣ ಬೆಲ್ ಮಾಡ್ಲಿ ಯಾನ್ ಬದಿ ತಗೊಂಡು ಹಿಡಿಪೆ ಓಕೆ ಮೇಡಮ್ ಬರ್ಪೆ ನಮಸ್ಕಾರ ಯಾನ್ ಮುಲ್ಪದ ಡಾಕ್ಟ್ರು ಜೋಕುಲ್ ಮಲ್ಪನ ಡಾಕ್ಟರ್ ಜೋಕ್ಲಿ ಪೆದ್ದನು ಡಾಕ್ಟ್ರು ಹಾ ಡಾಕ್ಟರ್ ಪಂಡಿನಂಚ ಯೋಗ ಮಲ್ಪೊಡು ಎನ್ನ ಜೋಕುಲು ಆರೋಗ್ಯವಾದಿಪ್ಪೊಡು చెప్పనక మండకు కార్దీప చికెన్ కార్దీప అంచి చెప్పు రాపుచ్చ నీకు కొంచెం వేలే ఈ అంచి చెప్పులే ఇంచి చెప్పులే ఈ అంచి చెత్త యాని ఇంచి చెప్పారే నామ డబ్బల్ బెడ్రూమ్ ముడిజ్జా అమ్మన బంగిదులై అట్లే కాకుండే ಅಬ್ಬಾ ಜತ್ತು ಸಾಕಾಂಡು ತುಕ ನನ್ನ ಚೂರು ಯೋಗ ಮಲ್ಪೊಡು అమ్మ దేవన ನಂಬೆ ನಮ್ಮ ಪುಟ್ಟನಗ ಸಮೊಟ್ಟು ಪುಟ್ಟುಜ ಅಮ್ಮ ನಮ್ಮನ್ನು ಪೊಲ್ತುದು ಕಡಾಡ್ಪೋಳು ಅವನ್ನುವೆ ಪಂಡಿಲೆಕ್ಕ ಟಿವಿದ ರಿಮೋಟ್ ಉಂಡು ಮೂಲ್ದಿಟ್ಟೇರು ಅಯ್ಯಮ್ಮ ಅಯ್ಯೋ ಮೆಲ್ಲ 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 ಮರೈತೆ ಮೆಲ್ಲ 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 ಓ ರಮ್ಮಡ ಸರ್ ಈ ಬಂಜಿನಾಯ್ ಬಕ್ಕ ಫುಲ್ಲನ ಬಾರಿ ಬಂಗ ಸರ್ ಓ ಒಂದು ದಾದ ಏನಿ ಒಂದು ನಿಮಿಷ ಮೊಲೆಗೆ ಇಂಚ ಬಂಡ ಅರ್ಥ ಪೂಜೆ ಒಂದು ನಿಮಿಷ ಅಮ್ಮ ಪಾಪ ಅಮ್ಮಗ ದೊಂಕಿರಿ ಬಲ್ಲಿ ಬ್ರೋ ಪಾಪ ಅಪ್ಪು ಪಾಪ ಪಾಪ ಅಮ್ಮ ಪಾಪ ಸಾರಿ ಜೋಕುಲೆ ಬೇನಂಡೆ ಸಾರಿ ಎನ್ನ ಮುದ್ದು ಜೋಕುಲು ಅಮ್ಮ ಅಮ್ಮ ತೂಕ 10 ಗಂಟೆಗೆ ಟಿವಿದ ಪ್ರೋಗ್ರಾಮ್ ಬರ್ಪಣಿಗೆ ಆನ್ ಮಲ್ಪಗ ಈಗ ನಮ್ಮ ಟಿವಿಯ ಯೋಗಾಸನ ಕಾರ್ಯಕ್ರಮ ಮೊದಲಿಗೆ ಪ್ರಾಣಾಯಾಮ ದೂರ ಹೋಗಿಲ್ಲ ഞാനമ്മനെ മൂക്കുടി ചിക്കപ്പെടുത്തേ ബ്രോ ಒಂದು ನಿಮಿಷ പരിപാടിയാണോ ಪಾಡ್ದ ಮೂಳು ದಾದಾನು ಬೇ ಯಾ ಮೂಕುಡಿ ಚಿಕ್ಕപ്പെടുತ್ತೀನಿ ಎಬೇ నీకు మండేజ మధ్య అమ్మకు అమస్యార అమ్మ యోగాసన మల్తొందుల్లేరు మిత్తు అమస్యార దాలు మెల్ల ಮಾರೈತೆ ಅವಸರ ಮಾಡಬಾರದು ನಿಧಾನವಾಗಿ ಉಸಿರನ್ನು ಮೇಲಕ್ಕೆ ಎಳೆದುಕೊಳ್ಳಬೇಕು ಒಂದು ನಿಮಿಷ ಹಾಗೆಯೇ ಇರಬೇಕು దమ్ము కట్టదమ్మా అమ్మ దమ్ము కట్టును పుడు పుడు బుడు బుడు దమ్ము కట్టొందు విరల్ పాడు 5 నిమిష ಎಂತ ದಮ್ಮು ಕಟ್ಟಿದಿ ಪೋತಿತ್ತೆ ಧರ್ಮಗು దమ్ము పోతు ಅಬ್ಬಾ 1 ನಿಮಿಷ ಬಂದ 2 ನಿಮಿಷ ದಂಬು ಗಟ್ಟಿ ಅನ್ನದಾನ ನಿನ್ನ ದಮ್ಮುಡು ಉಂಬೆ ಚಿಂಗಮ್ದಲಕ ಗಮ್ಮದಲಕ ಅಂಟುಕೊಳ್ದಿತ್ತೆ ಸಾರಿ ಜೋಕುಲೆ ಸಾರಿ ಅಮ್ಮ
ಈಗ ಎರಡನೇ ಆಸನ ಕಪಾಲ ಭಾತಿ. ಬ್ರೋ ದಾದಾ ಓ ದಾದಾ ಅವನುಂಡು ಗಟ್ಟಿ ಒತ್ತಡ ದಾದಾ ಅವನುಂಡು ಗಟ್ಟಿ ಬತ್ತು ಗಟ್ಟಿ ಓ ಭೂಕಂಪ ಹತ್ತು ಗಟ್ಟಿ ಬತ್ತೇರಿ ಎಂಚಿನ ಕುಡ್ಲದ HMT ಬಸ್ಸುಡುಲ್ಲನ ಅಮ್ಮ ಚಪಾತಿಲ ಬಾತ್ಲ ಮಲ್ತೊಂದುಲ್ಲೆ ಯೋಗ ಮೇವು ರೋಗ ಆಕ್ಷಿ ಬ್ರೋ ಓ ಬ್ರೋ ಇಂಚನೆ ಅಂಡ ನಮ್ಮ ಬಂಜಿಟಿ ಡೆಲಿವರಿ ಆಪೋಜಿ ಬೊಕ ಬಾಯ್ಡೆ ಡೆಲಿವರಿ ಆಪ್ ಅಂದು ಬ್ರೋ ಸ್ವಾಮೀಜಿ ದೂರ ಪೋಯರು ಬ್ರೋ ಈಗ ಶಿರಾಸನ. ಬ್ರೋ ಬ್ರೋ ತೀರ್ತು ಪೋಪನ ದಿಶೇನಿ ಅಂದು ಬ್ರೋ ಅಮ್ಮ ಗೊತ್ತೈತೆ ಶಿರಾಸನ ಮಲ್ಪೆರೆ ಬಲ್ಲಿ ಮಾರೈತೆ ಹೆಚ್ಚಿನಗಿಂಚ ಭಂಗ ಕೊಡ್ಕೊಲಿಯ ಬ್ರೋ ದಾದಾ ಇನಿ ಆಪಿನ ದಾದ ಅಲ್ನ ಹಾಂಕೊರಡು ಪಚಾಲ ಬುರೋಂಡು ಅಮ್ಮ ವಾವಾ ನಮ್ಮನಿದ ಪುರ ಯೋಗಲ್ ಪಂದು ಕೊರ್ಪೆರ ನೆರ್ತ ಕಪಾಲಿ ಬಾತಿ ಆವು. ವಿಶೇಷವಾದ ಒಂದು ಸೂಚನೆ, ಈ ಯೋಗಾಸನಗಳನ್ನು ಗರ್ಭಿಣಿಯರು ಮಾಡುವಂತಿಲ್ಲ. ಗರ್ಭಿಣಿಯರು ಸಿಟ್ಟು ಮಾಡುವಂತಿಲ್ಲ. ಅಥೂ ನಿನ್ನ ಮಾನೆಗು ಸುರುಟ ಬಗಲ್ರ ದಾನಿಯ ನಿಕ್ ಬ್ರೋ ಅಮ್ಮಗ ಒಯ್ಟ್ ಹಾಕೋಡು ಬನು ಅಮ್ಮಗ ತಾಯಿ ಟೀಡ್ ಬರ್ಪಿನ ಕಬಲಿಗ ಹಾಕೋಡು ಆಯನಮ್ಮ ಸಾವಾಯನ ಅಮ್ಮ ಜಾಗ್ರತೆ ಮಾರೈತಿ ಪ್ರೆಗ್ನೆಂಟ್ ರಡ್ರಡ್ಡುಂಡು ಮೂಲು ಹೆಂಗ್ ದಾದನ ಬೋರ್ಡ್ ಬೋರ್ಡ್ ಬಂದ ಆಪುಂಡತ್ತ ಓ ಮರ್ತಿ ದಾದ ಬೋಡು ಸಾಕಾತ ನೀರ್ ಬರೋಡು ನಾಪುಜ ಹಾ ಬಾಜಲ ಒಂದುಂಡು ಅಮ್ಮ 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 ಅಪ್ಪ ಅಮ್ಮ ಬ್ರೋ ಸತ್ಯ ಪನ್ಪೆ ಹೆಬ್ಬವು ದಾಲ ದಿಂಗಂಡಲ್ಲ ನಿಧಾನ ಪೋಪುಂಡು ಎಂಕಲ್ ದಾನ ಇರುವೆ ರೀತಿನ ಇಟ್ಟ ನಾಯ್ದಲ್ಲಕ ಕೆಲವು ಕಿನ್ನಿ ಲಿಪ್ಪುಂಡತ ಬಜಿಲ್ ಮುರಜಿಲ್ಲ ಅಕ್ಕ ಆತು ಅಂದು ಬ್ರೋ ಅಮ್ಮ ಎಂಕ ಬೆಚ್ಚ ನೀರು ಎಂಕ ಚಪ್ಪ ನೀರು ಕೋಲ್ಡ್ ನೀರು ಎಂಕ್ ಬೆಚ್ಚ ನೀರು ಎಂಕ ಕೋಲ್ಡ್ ಮೇ ಎಂಕ್ ಬೆಚ್ಚ ಅಮ್ಮ ಎಂಕ ಕೋಲ್ಡ್ ನೀರು ಹೆಂಗ್ ದಾದನ ಕೋಲ್ಡ್ ನೀರ್ ಪರ್ಕ ಬಂದ್ ಮಸ್ತ್ ಆಸೆ ಒಂದುಂಡು. ಚಲಿ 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 ಬೆಚ್ಚ ನೀರು ಬೋಡು ಅಮ್ಮ ಬೆಚ್ಚ ದಾದನ ಬೆಚ್ಚ ನೀರ್ ಪರ್ಕ ಬಂದ ಆಪುಂಡತ್ತ ಉರಿ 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 ಎಂಚಿನ ಅಮ್ಮ ಮೀಯರಗುಂಡ ಬೆಚ್ಚ ಬೆಚ್ಚ ನೀರು ಒಂಜಿ ಸಾಬೂನ ತಿಂಗಳ ಯಾ ನೆಟ್ಟಿರ್ದು ಮೀದೆ ಬರ್ಪೆ ದಾದನ ಸಾಬೂನ್ ತಿನ್ಕ ಬಂದ ಒಂದುಂಡು. ಅಮ್ಮ ಆಯಗ ಮರ್ಲ ನನ್ನ ಸಾಬೂನ್ ತಿಂಗೊಡ್ತಿ ಮಾರೆ ಮರ್ಲೆ ನಿನ್ನ ಅಮ್ಮೇರೆ ಅಮ್ಮೆ ಅರ್ಜೆಂತಲ್ಲ ಒಂಜೇತ ಐಟೆ ಯಾನ್ ಸಿಕ್ಕಬುರ್ನಿ ಇಜಿನ ಮೂಲೆ ದರ್ತ ಕಲಿತೀವಿ ಅಮ್ಮ ಅತ್ತು ಎನ್ನಂಜಿ ಕಂಡನೆ ಮೂಲ್ ಬತ್ತ ಹಾಸ್ಪಿಟಲ್ ಸೇರ್ಸಲ್ ಬೋತೇರು. ಅರೆ ಚೂರಣಲ ಎನ್ನ ಬಗ್ಗೆ ಚೂರಣಲ ಕ್ಯಾರುಂಡ ತುಕ ಫೋನ್ ಮಲ್ ತೂಕರೆ ಅಮ್ಮ ಅಮ್ಮ ಅಪ್ಪ ಸತ್ಯನ್ ಪೆಮ್ಮೂಲ ಅಪ್ಪೆಣ್ಣ ನಿಂಗೆ ಡೌಟ್ ಅವನ್ನುಂಟು ಸತ್ಯ ಬ್ರೋ ಹಲೋ ಒಳ್ಳೆಯೇ ಕಣ್ಣಿನ ಚೂರಣ ಸಾಯುಂಡ ಬರ್ಪರ ಅತ್ಯಾನ ಬರಡ ಬ್ರೋ ದಾದಾ ಒಂದುಂಡು ಆಪುನ್ ದಾದ ನಮ್ಮನ್ ರಡ್ಡು ಜನ ಪುಟ್ಟೈನ ಅಮ್ಮೆಲ್ಲೇತ ಆಯ ನಮ್ಮನ್ ಅಡ್ಮಿಟ್ ಮಲ್ತು ಒಲ್ಲ ನಿಂಗೆ ರೇಬೋತಿ ಐಕೆ ಅಪ್ಪೆ ಲಾಟುನ್ ಅಂಚ
ಮೆಲ್ಲ ಬರ್ತಿ. ಆ? ದಾದಾ ಅಂದ್ರೆ ಆಪುನ್ ದಾದ ತಾರನಿಗೆ ನೀರು ದಕ್ಕಿ ಲಕ್ಕ ಅಯ್ಯೋ ಈ ಅನ್ನ ಜೋಕುಲ್ ದಾದ ಮಲ್ಪುವಾಗೆ ಈರ ಕೇಳತ್ತೆ ದಮ್ ಕಟ್ಟುಂಡು ಅಯ್ಯೋ ಅಯ್ಯೋ ಒಂದು ನಿಮಿಷ ಪಪ್ಪಗ ಹಾಕಿರಿ ಬಲ್ಲಿ ಬ್ರೋ ಬಕ ಬತ್ತಜಿ ಅನ್ನ ಮೂಕದ ಮಿತ್ತಿ ಜೇಜೆ ಅಂಕ ದಮ್ಮ ಕಟ್ಟುಜೆ ದಾದ ಎಂಕೆ ಹಾಕುವಾನ ನೀ ನನ್ ಬೊಕ್ಕ ತಗೊಂಬೆ ಅಯ್ಯೇ ಕುಡೋರಿ ದಾದ ಮಲ್ಪ ಎತ್ತು ಓಡು ಇಂಚ ಹಾಕೋಡು ಅಂದ ದಾದಾಡಿ ಇಂದದೆ ನಿನ್ನ ಜೋಕುಲು ಬಾರಿ ಜೋರುಲ್ಲ ರಡ್ಡು ಜೋಕುಲು ಹಾಕೊಂದಲ್ಲ ಐಕ್ಲೆಗಿಶೆ ನನ್ನೆಲ್ಲ ಕಚಿಲಿ ಬಾಟ್ಲ ಬಿಡ್ತಿದ್ದಿ ಮಲ್ಲ ಕಚಿಲಿ ದಾದೇರ ಇಂದದೆ ಇತ್ತೆ ಉಂಡತ್ತ ಇತ್ತೆ ನಿನ್ನ ಜೋಕುಲ್ಲ ಇಲ್ಲ ಮಸ್ತ್ ಕುಸಿಟುಲ್ಲಾರು ಎಂಕಲ್ ಉಂದೆ ಕುಸಿಟಂಜಿ ಸೆಲ್ಫಿಗೆ ಎಪ್ಪುಗ ಪಪ್ಪ ಒಂದು ನಿಮಿಷ ದಾಡಿ ಅಂಬೆ ಅವು ಸೆಲ್ಫಿಗೆ ಎಪ್ಪಿರತ್ತ ನಾವು ಪುಲ್ಲ ಹೊಡ್ಚ ಸ್ಟೈಲ್ ತೋಜೋಡು ಎದುಟೋಡ ರೆಡಿ ರೆಡಿ ತೊಲ ತೊಲ ಎಂಚ ಬತ್ತಂತಲ್ಲ ಅಯ್ಯ ಏತು ಪೊರ್ಲು ಬತ್ತಂಡಿ ಈ ಬರ್ಲತ್ತದೆ ಬ್ರೋ ದಾಡನು ಬಡಾಯಿಲಕ್ಕ ಪೂಜ ಅಂದು ಬ್ರೋ ಓಯ್ ಎಂಕ್ ದಾದನ ತುಂಬಾ ಬಡ ಒಂದುಂಡಿ ತಿನ್ನಡ ಮಸ್ತ್ ಆಸೆ ಒಂದುಂಡು ಅಂದ ತುಲಾ ನಿಕ್ ಖಾರ ಬಂಡ ಇಷ್ಟ ಆತ ಐಕ್ಯಾನ್ ನಿಕ್ ಚಕ್ಕುಲಿ ಹೊಸ ಇದೆ ಅಯ್ಯ ಚಕ್ಕುಲಿ ಹಾ ಬ್ರೋ ಅಮ್ಮೇರು ಒಲ್ಲ ಒಂಜಿ ಒಟ್ಟ ಪಾರ್ದು ಕಮ್ಮಿದ ಗೂಡಂಗಡಿ ಕೊಂದಿ ಯಾದುಂದ ನೀ ಪೋಪ ಏರ್ಪೇಲ್ ಉನ್ನ ಚಿಗಾಲಿ ಎದಿವಾಡು ದಾದಾಂಡಿದೆ ಹೆಂಗ್ ಬಡ್ಚಿ ಹೆಂಗ್ ಚಕ್ಕುಲಿ ಬಡ್ಚಿ ಚಕ್ಕುಲಿ ಬರ್ಚಾ ಆಹಾ. ಬಹುದಾದ ಬೋಡು ಅಮ್ಮ ಎಂಕ್ ನಾನ್ ವೆಜ್ ಬೋಡು ಎಂಕು ವೆಜ್ ಬೋಡು ಎಂಕ್ ನಾನ್ ವೆಜ್ ಬೋಡು ಅಮ್ಮ ವೆಜ್ ನಾನ್ ವೆಜ್ ಹೆಂಗ್ ದಾದನ ಖಾರ ಖಾರ ತಿನ್ನರ ಆಸೆ ನಿಕ್ಕ ಖಾರ ಬಡ ನಾನ್ ವೆಜ್ ಬೋಡು ನಾನ್ ವೆಜ್ ತುಲ ನಿಕ್ಕಂದಂಡತ ಯಾನ್ ವಾ ಮಾಮೇರ್ನಲ್ಲಿ ಊರ್ದ ಕೋರಿದ ಕಾಪ ಪಸ ಇದೆ ತುಲ ವಾ ಎಂಕು ವೆಜ್ ಬೋಡು ಅಮ್ಮ ವೆಜ್ ಬೋಡು ಹೆಂಗ್ ವೆಜ್ ಬೋಡಿಯೇ ಎಂಚಿನ ಮಾರುತಿ ನಿನ್ನ ಬಯಕೆಗ್ಲ ಈ ನಮನಿ ಖರ್ಚು ಮಲ್ದಿಜಿ ವೆಜ್ ಬೋಡ ಇಂದ ಕೋಡೆ ಡಾಕ್ಟರ್ ಬಂತೇರು ವೆಜ್ ಬಂದಾಂಡ ಪಜ್ಜಿ ತರಕಾರಿ ತಿನ್ನೋಡಿಗೆ ಈ ಅವೇ ತಿನ್ನೋ ವೆಜ್ ವೆಜ್ ಎಂಕ್ ನಾನ್ ವೆಜ್ ವೆಜ್ ನಾನ್ ವೆಜ್ ವೆಜ್ ನಾನ್ ವೆಜ್ ವೆಜ್ ಆ ರಡ್ಲ ತಿಂದು ಬಿಡ್ಪೆ ವಾವ್ ಬ್ರೋ ಆ? ರಡ್ಲ ಬೋದುಡು ಅಮ್ಮಂಬೆ ಜೋಕುಲಿಗೆ ಮೋಸ ಮಲ್ಪುಚ್ಚೋಲು ಅದ ಎಳ್ಳು ಚಿಕ್ಕ ಬಚ್ಚಿ ದಾದಾಂಡಿಯ ಎಲ್ವೇ ದಿಂಗಿನಿಯೇ ಏಲು ಮತ್ತೆ ತಿನ್ಪೇರ ಬ್ರೋ ಈ ಎಲು ದಾಕಿನಿ ಒಂಜಿ ವೇಳೆ ಎಲ್ಲೊಂದು ತೀರ್ಥ ಪಾಡುವರೆ ನಂಗೆ ಎಟ್ಟು ಜಾ ಆಯ್ಕೆ ದಾಕಿನ್ ಯಾನ್ ಲೈಕೆ ಚಕ್ಕೆರದ ಬಿತ್ತಲ ಯಾನ್ ತಿಂತೀನಿ ಒಂದು ವೇಳೆ ಮೂಲೆ ಬಾಂಡ ನನ್ನ ಎಲ್ಲ ಮುಂಗೆ ಬಾರ ಪೂಜಾ ಅವಂಜ ಅಂಚ ಎರ್ಗೊರ್ಚಿ ಎಲ್ಲು ಕಂತುಂಡು ಓಯ್ ಹೆಂಗ್ ದಾದನ ಬಂಜಿ ಕಂತಿನ ಚಾಪುಂಡು ಬ್ರೋ ಹಾ ಬ್ರೋ ತಾತನ ತೀರ್ಥ ಪೊಯ್ಲಕ್ಕ ಒಂದಿಜ್ಜ ಅಂದು ಬ್ರೋ ತಿತ್ತಿ ಪೋಯ್ಲ ಕಾಪುಡು ಅಯ್ಯಯ್ಯೋ ಬ್ರೋ ಹಾ ಬ್ರೋ ಎನ್ನ ಅಂದಾಜಿ ಆ. ನಮ್ಮ ಮೂಲ ನನ್ನ ಉಂತುಜ ಆ. ನಮ್ಮ ನನ್ನ ಭೂಮಿ ಪೋಪಿನ ಪೊರ್ತಾಂಡ ದಾನೆ ಬ್ರೋ ಆ? ಯಾನು ಭೂಮಿ ಬರ್ಪೂಜಿ ದಾಯಗ್ ಭೂಮಿಡು ಪಿದೆದ ಪ್ರಪಂಚ ಎಡ್ಡೆಜ್ಜಿ ಬ್ರೋ ಅಂದು ಬ್ರೋ ಪಿದೈದ ಪ್ರಪಂಚ ಕೆಟ್ಟ ಪ್ರಪಂಚಗೆ ಬ್ರೋ ಅಪ್ಪ ಎಡ್ಡೆ ಪ್ರಪಂಚ ಬಂಡು ಓ ಬ್ರೋ ಎಡ್ಡೆ ಪ್ರಪಂಚ ಪಂಡ ಒಂಜಿ ಪ್ರಪಂಚ ಉಂಡು ಓ ಬ್ರೋ ಈ ಜಗತ್ತಿನ ಎಡ್ಡೆ ಪ್ರಪಂಚ ಪಂಡ ಆ ಅವ ಅಪ್ಪನ ಗರ್ಭಂಬೆ ಬ್ರೋ ಹಾ ಬ್ರೋ ಅಪ್ಪೆ ಪಂಡ ಆ. ಒಂಜಿ ಕಿನ್ನ ಪದ ಹತ್ತು ಅಪ್ಪೆ ಪಂಡ ಒಂಜಿ ಕಿನ್ನ ಪದ ಹತ್ತು ಅಪ್ಪೆ ಪಂಡ ಒಂಜಿ ಪ್ರಪಂಚ ಐಕೆ
భూమిలో రెడ్డక్షర హప్పెల రెడ్డక్షర అంది బ్రో బ్రో ఆండ విజయ్ బత్తుండు ఎడ్డే ప్రపంచం అనిపిన ఇజ్జా బ్రో పిజయ్ పోయిబాక హా పిజయ్ పోయిబాక మోಸ దగిల్బాజీ వంచನೆ ಓಲೈ ಪಂಜಿನ ಒಂಜಿ ಪ್ರಪಂಚ ಉಂಡು ಬ್ರೋ ఓ బ్రో ಅವು ಅಪ್ಪನ ಮಟ್ಟಿಲು ಬ್ರೋ బ్రో ನನ್ನ ಪೋಪಿನ ಪೊರ್ತಾಡು ಆ. ಯಾನು ಪೋಪೆ ಇಜಿನ ಈಪೋ ನಮ್ಮ ಅಣ್ಣೆ ಗೆಲರಿಯ ಮಲ್ಪೋದ ಆ, ಅಂಜಿ. ಏ ರಂಡಲ ದುಂಪೋಲಿ ಆ. ಶುರುಕು ಯಾನಿಜಿನ ಈಪೋಕ ಆ. ಆವಂದ బ్రో ಓಯ್ ಇರು ಭಟ್ರು ನಡೆ ಪೋದು ಬರ್ಪೆ ಬಂಡರತ ಪೋಯ್ಜರ ಅಂದಿದೆ ಅವೇನ್ ಪಂಡ್ರೆ ಮದತೆ ಪೋಂಡು ಹಾ. ತುಲಾ ಎಂಕಲ ರಡ್ಡು ಜೋಕುಲ್ನ ಭವಿಷ್ಯಲಕ್ಕೆ ಎಂದು ಬೈದೆ ಅಂದೆ ಎಂಕಲೆಗು ಸುರುಟು ಪುಟ್ಟುನ ಮಗೆ ಆ. ಸಿಎಂನ ಪಿಎಗೆ ಎತ್ತಲ್ಲ ನಾ ಪೋಯ್ತು ಬರುವೆ ನಾ ಸುರುಕು ಪೋಯ್ಟುವೆ ಬಾಲ ಎತ್ತಲ್ಲ ನೀನು ಎತ್ತಲ್ಲ எப்போ போறியோ ನಾ ಇಪ್ಪ ಸುರುಕು ಪೋಯ್ಟುವೆ நான் போவேன் ಏ ಈ ವರ್ಷ ಏನ್ ಪೋಪೆ ಯಾನ್ ಪೋಪೆ? ಯಾನ್ ಪೋಪೆ ಯಾನ್ ಪೋಪೆ? ಯಾನ್ ಪೋಪೆ ಮೇ ಅಲ್ಲ ಲೆಕ್ಕ ಯಾನ್ ತಬಲೆ ಯಾನ್ ಪೋರ್ ಸುರುಕು ಹಾ ನಮ್ಮದ ಬೊಕ್ಕ ಭಟ್ರು ದಾದವಂತೇರು ಗೊತ್ತಂಡ ರಡ್ನೆ ಬರ್ಪಿನೈ ಸಿಎಂ ಯಾಪೆಗೆ ಅಯ್ಯೋ ಹಂಗೆ ಬಂದ ಮಾಮೆ నీకు తొంకొచ్చ ముజికతో పోరే నీకు ఇపో. ఎక్కడ పోపే పోపారత ఈత పోపే. ఇలా సావలిన యాపో. ఇలా కర్మల ఓ పిలిచి ఆలబోడు ఇంపో యాన్ పోపే అండ్ ఒంజి కండిషన్ దాదా యాన్ పిఏ పేయి సిఎం అప్ప అండ్ పిఏ పన్నక్కకే ನೋಡು ಆವ್ ಮಾತಾಡತಾ ಸರಿ ಒಂದು ನಿಮಿಷ ನಮ್ಮ ಪೋರೆಗೆ ಅಂತೂ ಪೋಪ ನಮ್ಮ ಈ ಎಕ್ಕಡೆ ಪಂಡಕ್ಕನೆ ಪ್ರಪಂಚ ಮಸ್ತು ಕೆಟ್ಟ ಪ್ರಪಂಚ ಅವಂದು ನಮ್ಮ ಪುಟ್ಟುನಾಂಡ ಒಲ್ಪ ಪುಟ್ಟುಗ ಸ್ವಲ್ಪ ಬುಟ್ಟುನು ಹಾ ಬ್ರೋ ಇಡೀ ಜಗತ್ತಿನ ನ್ಯಾಯ ನೀತಿ ದೇವೇರು ದೈವ ದೇವೇರು ಇಪ್ಪುನ ಒಂಜಿ ನಾಡುಂಡು ಆ. ಅವು ನಾಡು ಪಂಡ ತುಳುನಾಡು ಬ್ರೋ ఆ బ్రో పుట్టుండ ఆ. తులునాడిదే పుట్టాడు దే పండ ఆ. ಒಂದು ವ್ಯಕ್ತಿ ವಾ ಮುಲ್ಲೇದೇ ಇಪ್ಪಾಡು ಆ. ವಾ ಇದಕ್ಕಿದೇ ಇಪ್ಪಾಡು ವಾ ಕಷ್ಟದೇ ಇಪ್ಪಾಡು ದೈವ ದೇವರ ನೆಂತುನ್ನಾಂಡು ಆರು ಅದಾನೆ ಫಲ ಕೊಪ್ಪಿನ ಚಿತ್ತಿನ ಊರು ಪಂಡ ಅವು ನಮ್ಮ ತುಳುನಾಡು ಬ್ರೋ ఆ బ్రో ಯಾನ್ ಸುರುಕು ಪೋಪೆ ಗೊತ್ತಂಡತ್ತ ಈ ಅದೊಟ್ಟು ಬಲ ಆಂಡ ಒಂದು ನಿಮಿಷ ಬ್ರೋ ఆ బ్రో ఆ? ముందు దాదా అల్పును ఓ ముందు దాదా అల్పును గట్ట చెప్పను బా గడ్డదే చెప్పును ಒಂಜಿ ವೇಳೆ ನಮ್ಮ ವರ್ಮ ತಿಂಗಳ ಮೂಲೆ ಉಸುದು ನಮಗ ಗಡ್ಡ ಪುರ ಬೋಜೆ ಒಂಜಿ ವೇಳೆ ನಮ್ಮ ಗಡ್ಡ చెప్పಂದೆ పోయಡ ఈ పొంజోనగలు పుర ಸೇರ್ತಿದ್ದು ಡೈರೆಕ್ಟ್ ಹೈಸ್ಕೂಲ್ಗೆ ಬಾಡ್ವಿ ಅವೇ ಗಡ್ಡ ಮತ್ತೆ ಗೆತ್ತದು ಬೋಂಡ ಮೋಕೇರ್ ತಟ್ಟಿದ್ದು ಬಾಲ್ವಾಡಿ ಬಾಡ್ವಿ ಅಂಚಂಬೆ అవ్వ ಒಂದು ಪಂಡ್ಲಕ ಬ್ಲೇಡ್ ಹೋಲಿತ್ತಿರು ಆಕುಂಡಿ ಮರೆ ಯಾಕಂಜಿನ ಶಾವ ಮುಜಿ ಕಾಸ್ತ ನಿಕ್ಕೆ ಕಡೆ ಸೆಲ್ಫಿ ಗೆಪ್ಪನ ಬರ್ಚಾನೆ ಬರ್ಪುನ್ಗೆ ಕೊಂಚ ಗಡ್ಡ ಗೆಪ್ಪೇರಿಗೆ ಒಂಜಿ ಬ್ಲೇಡ್ ಬಾರಂದ ನಮ್ಮ ಕಾಮಿಡಿ ಲಾಜಿಕ್ ತೇರೆ ಬಲ್ಲಿ ಓನ್ಲಿ ಮ್ಯಾಜಿಕ್ ಗೊತ್ತಾಡುತ್ತಾ ಸರಿ ಯಾನಿತ್ತ ತುಳುನಾಡು ಪೋಪಿನ ಪೊರ್ತಾಂಡು ಯಾನ್ ಎಂಚ ಪೋಡ್ ಪಂಡ ಈ ತುಳುನಾಡು ಫೇಮಸ್ ಓಪನ್ಗೆ ಓವು ಪಿಲಿ ಹಾ. ಯಾನು ಪಿಲಿತ್ತಲಕ್ಕ ಪೋಪೆ ಹಾ. ಈ ಎಲಿತ್ತಲಕ್ಕ ಬಲ ಅವಂದ ಮಮ್ಮಿ ಐ ಆಮ್ ಫೇಸ್ ಟು ತುಳುನಾಡು ಕಮಾನ್ ಯಸ್ ದಾದಂತೆ ಎಂಗ ಬಂಜಿ ಬೇನಾದಂಡಿ ಬಂಜಿ ಬೇನೆ ಅಂಡೆ ಏರ್ಲ ತೆಲುಪು ಏರ ಮಾರತಿ ಇಜ್ಜಿ ಎಂಗ ತಡದಂಡ ಅಂದಿ ಅಂದೆ ಡಾಕ್ಟ್ರೆ ಓ ಡಾಕ್ಟ್ರೆ ಡಾಕ್ಟ್ರೆ ದಾದಾಡು ಬಂಜಿ ಬೇನೆಗೆ ಡಾಕ್ಟ್ರೆ ಬಂಜಿ ಬೆನ್ನ 15 ನಿಮಿಷ ಅವನಗನೇ ಅಂದಾಜು ಮಲ್ತೆ ಇತ್ತೆ ಬಂಜಿ ಬೆನ್ನ ಬರಡು ಒಂಡುದು ಅಲೆಯ ಒಂದೊಂದು ಆನಂದೇ ಪೊಂಜವ್ಯ ಈತ ಬಂಜಿ ಬೆನ್ನ ಬತ್ತೊಂದು ತೆಲ್ತಂದುಂಡತ ಇಂದೆ ಡಾಕ್ಟ್ರೆ ಗಮ್ಮತ್ತು ಗೊತ್ತುಂಡೆ ಅಲೆಗ್ ಪ್ರತಿಯೊಂದು ಇಟ್ಲ ತೆಲಿಕೇನಿ ಅಲೆನ ತೆಲಿಕೇಡಿ ಎಂಕಲ್ ಇಲ್ಲದ ನಾಯಿ ಚಡ್ಡಿ ಬಾಡ್ರಿಗೇನು ನೀಕಲಿಲ್ಲ ನಾಯಿ ಬೊಕ್ಕ ಚಡ್ಡಿ ಬಾರ್ಡ್ ಇತ್ತೆ ಅಂದಾತ ಮಲ್ಪಡು ಈರು ಡೆಲಿವರಿ ಮಲ್ಪಲಿ ಓ ಯಾನ್ ಡಾಕ್ಟರ್ ಅತ ಮೆಲ್ಲ ಮೆಲ್ಲ ಡಾಕ್ಟ್ರೆ ಮೆಲ್ಲ ಮೆಲ್ಲ ಆವ್ಯ
ಮೆಲ್ಲ ಮೆಲ್ಲ ಒಂಜಿ ಮಾಗೆ ಬಿಟ್ಟು Congratulations, Dad. You have one boy. ಅಮ್ಮೆರೆಗೆ ವಿಶ್ ಮಲ್ಪುನ್ ಬಾಲೆ ಎನ್ನಡ್ದುದ್ದದ ಬಾಲೆ Papa, yan piye batte yanna mege siye molli. ಒಳ್ಳೆನ ಮಾರೆ ಈಗ ಟೆನ್ಷನ್ ಮಾಡ್ಕೊಡ್ತಿ ಅಂಕಲ್ ಒಟ್ಟು ಬೀರವತ್ತಿನಾಗ್ಲು ಲೈಡ್ ಅಂದ ಆಯ್ ಬರ್ಬೇ ಅಮ್ಮ ಅಪ್ಪ ಬತ್ತನ್ ಎನ್ನ ರಟ್ನೆ ಬಾಲೆಲ್ಲ ಬರ್ತೀನಿ ಪಪ್ಪ ಓ ಮಾರೆ PM ಓಟ್ಕೇನ್ ಓಟ್ಕೇನ್ ಇನವೆ ಪಪ್ಪ ಓಟು ಬೊಕ್ಕ ಓಟ್ ಯಾಪ ಓಟು ಬೊಕ್ಕ ಮಾರೆ ಸುರುಕು ಮಲ್ಲೆ ಆಲೆ ಅತು ವಿಚಿತ್ರ ತುಲ್ಲೆ ಒಂಜಿ ಉದ್ದದ ಬಾಲೆ ಒಂಜಿ ಕುದ್ದದ ಬಾಲೆ ತೂ ಅನಗ ಪೇಂಟ್ ದ ಡಬ್ಬಿಲ ಬ್ರಷ್ ಇಲ್ಲ ತೂ ಇಲ್ಲ ಕಾಪು ಅಂದವೆ ನಿಗಲಿರು ಎರುಲ್ಲರು ಕುಡ ಎಂಚೆ ಬಾಲ್ಯದ ಶಬ್ದ ಆಯ್ನಿ ಬ್ರೋ ಒಂದು ಕುಡುನ್ ಶಬ್ದ ಏನಿ ಡಾಕ್ಟ್ರೆ ಉಂದೇರ್ನ ಬಾಲೆ ಒಂದಿರ್ನೇ ಎನ್ನನ ಎಂಕ ರಡ್ಡೇತಿ ಬ್ರೋ ಅವೇರು ಅಂದ ಪಣ್ಣಕ ಉಲೈಟಮ್ಮ ಇರುವೆರು ಎತ್ತೀನಿ ಅಂದು? ನಂಗೆ ಏರ್ಲ ತುವೇರಿಗೆ ತಿಕ್ಕದಿಜ್ಜರು ಹಾ. ಅವು ಒಂದು ಉಂಬೆ ಏರು ಒಂದು ನಿಮಿಷ ಯಾನು ತೂದು ಬರ್ಪೆ ನಮ್ಮ ಕೊಂಚ ಕಣ್ಣು ತೋಜಂದಿನ ಮಂಡ ಅನ್ ಸಮಂಬೆ ದಾದಯ ಒಂದು ಮೂಲ್ ಪಿದೈಡಿ ತೋಜಿ ನನ್ನ ಬಂಜಿದುಲೆ ಎಡ್ತು ಹೋಜ ಬಲೆ ತಲಿ ಪಾಲೆ ವಾಟ್ ಕಾಮಿಡಿ ಭಾವನ ಕಲಾವಿದರು ಉಡುಪಿ ತೀರ್ಪಿಗೆ ನೆಡ್ದುಂಬು ಅಕಲಂಜಲ್ಯ ಪೊಲಬು ಪಂಡ ಪರಿಚಯ ಮಲ್ತವನಗ ಪುದರ್ಪಲ್ಲೆ ವಿಶ್ವರಾವ್ ಹಾವಂಜೆ ರೋಷನ್ ಪರ್ಕಳ ವೀಣಾ ಸುಕೇಶ್ ಕಲ್ಯ ಕೀರ್ತಿ ಬೆಂಗ್ರೆ ಸುಧೀರ್ ಬರ್ಕಲ ನಿತಿನ್ ಉಡುಪಿ 80 ಬಡಗಬೆಟ್ಟು ಪ್ರಶಾಂತ್ ಮ್ಯೂಸಿಕ್ ತೀರ್ಪಿಗೆನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಎಂಕೆ ಇಡೀಟ್ ಈ ಕಾನ್ಸೆಪ್ಟ್ ಭಾರಿ ಖುಷಿ ಆಯ್ತು ಅವಜ್ಜಿ ಒಲ್ತುರ್ದು ಮಂಡೆಗೆ ಬೈದು ನಾನು ನಿತಿನ್ ನಿಖಲ್ನ ಹೆಂಗೆ ಗೊತ್ತಜ್ಜಿ ಏರ್ನ ಹಿಡಿಯವು ನಿತಿನ್ ಸರ್ ಅಪೂರ ಟೋಟಲ್ ಟೀಮ್ ವರ್ಕ್ ಅವು ಐಡಿಯಾನೇ ಇಟ್ ವಾಸ್ ಮೈಂಡ್ ಬ್ಲೋಯಿಂಗ್ ಇಟ್ಲ ಸುಮಾರು ಕಾಮಿಡಿ ಬರ್ತಾನೆ ಭಾರಿ ಶೋಕ ಆತನೆ 15 ನಿಮಿಷದಲ್ಲಿ 34 ನಿಮಿಷ ಅಂತ ಪ್ರಾಕ್ಟೀಸ್ ಮಲ್ಪನಾಗ 15-16 ಉಂತೊತ್ತುಂಡು ಅವನಟ ಡಿಲೇ ಆನ್ ತೋಜು ರನ್ನಿಂಗ್ ಗೊತ್ತಾಜು ಮಲ್ಲಜಿ ಎಡ್ಡೆ ಬೈದನು ಭಾರಿ ಶೋಕ್ ಬೈದನು ದಿಸ್ ಇಸ್ ಕಾನ್ಸೆಪ್ಟ್ ಎನ್ನ ಲೆಕ್ಕಡು ಬಲೆ ತೆಲಿ ಪಾಲೆಟ್ ಇಟ್ ಇಸ್ ಒನ್ ಆಫ್ ದ ಹಿಸ್ಟಾರಿಕ್ ಒನ್ ಆಫ್ ದ ಬೆಸ್ಟ್ ಸ್ವಲ್ಪಲು ಬ್ಯೂಟಿಫುಲ್ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸರ್ ಸುರೇಶಣ್ಣ ಮಾತರಿ ನಮಸ್ಕಾರ ಒಂದು ಪೊರ್ಲುದ ಕಾನ್ಸೆಪ್ಟ್ ಎಡ್ಡ ಕಲ್ಪನೆ ಬದುಕು ಬಂಡಂಚನೆ ಭಾವನೆಗಳ ತವನಿಧಿ ಬಂದ್ಪೇರು ಪನೊಂತೇರು ಶಿವಣ್ಣೆ ಇಜಿ ಬಾರಿ ಪುಗಾರ್ತಿದ ಜವಣ್ಣರು ಕಲರ್ಸ್ ಕನ್ನಡ ನಿತಿನ್ ಅಂತ ನಿತಿನ್ ಸರ್ ಎಸ್ ಯು ಆರ್ ವರ್ಕಿಂಗ್ ದೇರ್ ಐ ಥಿಂಕ್ ನೋ ಅಲ್ಪ ಪ್ರದರ್ಶನ ಕೊಡ್ತೇವೆ ಪ್ರದರ್ಶನ ಕೊಡ್ತೀರ ಅಲ್ಪ ಕಲರ್ಸ್ ಚಾನಲ್ ವಾಯ್ಸ್ ಬೊಕ್ಕ ಆ್ಯಕ್ಚುಲಿ ಬಂಜಿಡು ಏತುನ್ ಬಂದ ಕಾನೂನಿದ್ದೆ ಅನ್ನ ಡಾಕ್ಟರ್ ಜೈಲು ಬೋಡಪ್ಪಣ ಇಲಾಖೆ ಆತನ ಇರು ಕಲ್ಲಿದಾರ ಕಾಪು ಕಲ್ಲಿದಾರ ಅತ್ತ ನಿಟ್ಟೆ ಕಲ್ಯ ನಿಟ್ಟೆ ಕಲ್ಲಿದಾರ ನಿತಿನ್ ಬಡಗು ಬಿಟ್ಟಿದಾರ ಉಡುಪಿ ಸರ್ ನಿತಿನ್ ಬಡಗು ಬಡಗು ಇದು ಲೈಕ್ ಮಲ್ದಾರ ಥ್ಯಾಂಕ್ ಯು ಸರ್ ಬೊಕ್ಕ ಬಾರಿ ಪೊರ್ಲದ ಆ್ಯಕ್ಷನ್ ಆರು ಅಂಚಿನ ಮಲ್ಪ ನಿಗುಲು ಅಂಚಿ ಪೀರಿಯಡ್ನು ಇಂಚಿ ಪೀರಿಯಡ್ನು ಮತ್ತು ಲಾಸ್ಟಿಗೂ ಬೇನೆಡೆ ಆ್ಯಕ್ಚುಲಿ ಬುಲ್ಪೋಡು ಅಂಡ್ ನಮ್ಮ ಮೇಲೆ ತಿಳ್ತಂತೇರು ಕಾಮಿಡಿ ಸ್ಕಿಟ್ಟತೆ ಸರ್ ಬುಲ್ಪುಲಕ್ಕ ಅಜ್ಜಿ ಅವಲ ಭಾರಿ ಶೋಕ ಆತನ ಇಟ್ ವಾಸ್ ಡನ್ ವೆರಿ ನೈಸ್ಲಿ ಪಕ್ಕ ಶ್ರಮ ಇತ್ತು ಕಲೆ ಪಂಡ ಅಂಚೆ ಒಂಜಿ ಶ್ರಮ ಒಂಜಿ ಶ್ರದ್ಧೆ ನಿಗುಲವೇನು
ಮೂಲ ಬೋಗಿಜಿ ಒಂದು ಅಲ್ಪ ತುಂಬ ಮತ್ತರು ಒಂದು ಇಯರ್ ಏನು ತೋನ ಏನೋ ಎಂದೆ ಭಾರಿ ಶೋಕದ ಸೆಟ್ಟಿಂಗ್ಲ ಮಲ್ದಾರಮ್ಮ. ವಿಶ್ ಯು ಆಲ್ ದಿ ಬೆಸ್ಟ್, ಗಾಡ್ ಬ್ಲೆಸ್ ಯು. ಸೊಲ್ಮೇಲೂ ನಮ್ಮ ಮಹಾಕಾವ್ಯೋಡಿಕೆ ಎನ್ನುವ ಅಭಿಮನ್ಯುನ ಕತೆ ಗರ್ಭದೊಳೆಡು ಪಾತಿರಿದಿನ ಅಂಚನೆ ಕೆಲವೊಂದು ದೈವದ ಕತೆ ಅಂತನಲ್ಲ ಅಲ್ಪ ಬರ್ಪುಣು ನಮ್ಮ ಏನು ಪನ್ಪಿನ ಬರ್ಚಿ ಅಂಡಲ ಅಂಚಿತ್ತಿನೇ ವಿಚಾರ ಬತ್ತೊಂದು ಅವೇನು ಕುಸಾಲ್ಡ್ ಕೊನಪಿನ ಪ್ರಯತ್ನ ಮಕ್ಕಳು ಮಲ್ತೇರು ಭಾವನಾ ಕಲಾವಿದರು ಉಡುಪಿ ಅಕಲಿಗೆ ಸೊಲ್ಮೇನ್ ಪನೊಂದು ಇತ್ತೆ ನಂಗೆ ಮರ್ಗಿಲ್ದ ಸಹಕಾರ ಕೊಡ್ತೀನಕುಲು ವಿಶೇಷವಾದಿ ಒಂದು ಇಡೀ ಕಾರ್ಯಕ್ರಮ ನಡಪರೆ ನಂಗೆ ಅವಕಾಶ ಮಲ್ತು ಕೊಡ್ತೀನಕುಲು ಡಾಕ್ಟರ್ ಎಂ ಮೋಹನ್ ಆಳ್ವಾ ಮೇರ್ನ ಮುತಾಲಿಕೆದ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ಅಂಚನೆ ಬೇತೆ ಬೇತೆ ಮರ್ಗಿಲ್ದ ಸಹಕಾರ ಉಂಡು. ವಿಶೇಷವಾದ ರೇಮಂಡ್ ಶಾಪ್ ಮಕ್ಕಳನ್ನೆಲ್ಲ ಸಹಕಾರ ಆಯ್ತಾ ಒಟ್ಟಿಗೂ BA ಪ್ಲೈವುಡ್ ಸಕಲನ ಸಹಕಾರ ಮಾತ ಸಹಕಾರ ನೆನವರಿಕೆ ಮಲ್ತದ ಅಕಲಿಗೆ ಸೊಲ್ಮೇನ್ ಪನೊಂದು ಅಭಿನಮಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ಅಂಜಿನ ತೂಯಿನ ನಿಕಲೆ ಮಾತಿರಗಳು ಸೊಲ್ಮೇನ್ ಪನೊಂದು ಇನ್ನಿತ್ತೆ ಗಿಡ್ದಾಗಪ್ಪ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸುಗ್ ಬಲದಿಂಜಾದೆರು ಒತ್ತು ಸಹಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.